ಹಾಯ್ ನಮಸ್ತೆ ಗೈಸ್ ಸುಡಲ್ದಿಂಜಿನ ಸೊಲ್ಮೇಲು ಮತ್ತೇರಿಕ್ಲ ಚಾಪುರ ಪರಿಯಾರ ಗೈಸ್ ಎಂಚೊಲ್ಲರು ಇನ್ನಿತ್ತ ಟಾಪಿಕ್ ದಾದ ಪಂಡ ಬಡ್ಡೆಗ್ ಬಾಲ್ಯದ ಬಡ್ಡೆದ ಏನಪ್ಪರ ಗಿಫ್ಟ್ ತಿಕ್ಕದಿನ ಪಂಡದು ಮಸ್ತ್ ಜನಕ್ಕೆ ಪಂತಜಿ ಪಂಡ ನಪ್ಪಿಲ ನಾಲ್ಕು ಜನಕ್ಕೆ ಮಾತ್ರ 4-5 ಜನಕ್ಕೆ ಮಾತ್ರ ಪಂತೀನಿ ಅಟ್ ಮಾತಾರಲ್ಲ ಬೈದಜಿರು ಏಳು ಜನ ಗಿಫ್ಟ್ ಕೊಡ್ತೀರಿ ದಾದ ಗಿಫ್ಟ್ ಕೊಡ್ತೀರಿ ಬಲ್ಲ ಗೈಸ್ ತೂನ್ ಬರ್ಕ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪೆ ಸಬ್ಸ್ಕ್ರೈಬ್ ಮಲ್ಪೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತು ಸಪೋರ್ಟ್ ಮಲ್ಪೆ ಗೈಸ್ ಲೈಕ್ ದೊಂಬು ಕಾಯೋನುಂಡು ಬರಗ ಸರಿತು ಬಲ ನಿನ್ನ ಬರ್ಡೇಗೆ ದಾದಾಪುರ ಗಿಫ್ಟ್ ತಗಪ್ಪ ಅಲ್ಲ ಒಂಜೊಂದು ಟೀ ಶರ್ಟ್ ಪಾಡ್ದಿನಿ ಸರಿತು ಒಂದು ಟೀ ಶರ್ಟ್ ಪಾಡ್ದಿನ ಮೆಗ್ದಿ ಕೊಡ್ತನು ಇಂಚುಂಡು ಟೀ ಶರ್ಟ್ ಇಂಚುಂಡು ಇಂಚುಂಡು ಗೈಸ್ ಮುಂಜಿ ಅವು ಚಟ್ಟಿ ಹತ್ತು ಸರಿ ಗೊಂಬೆ ಅದಲ್ಲ ಕೊಂಚ ಮೆಗ್ದಿ ಕೊಡ್ತೀನಿ ಟೀ ಶರ್ಟ್ ಚಡ್ಡಿ ಬೊಕ್ಕ ಬಾಟ್ಲಿ ಕುಪ್ಪಿ ಆಗ ಇಂಚ ಕಲರ್ ಪಂಡ ಮಸ್ತ್ ಇಷ್ಟ ಆಪುಂಡು ಅಂಚ ಮೆಗ್ದಿ ಕುಪ್ಪಿದ ಡೇಂಜರ್ ಬಟ್ ಒಂಜಿ ಕೈ ತತ್ತ ಪೂರ್ಣ ಪೊಡಿ ಆಪುಂಡು ಜೋಕ್ಲಿ ಪೂರ ಕುಪ್ಪಿದ ಕುರಲ ಪೊಡಿ ಆಪುಂಡು ಅಂಚ ಒಂಜಿ ಪ್ಲಾಸ್ಟಿಕ್ ಕೊಟ್ಕೊಳ್ಳು ಪಿಂಕ್ ಕಲರ್ದ ಸಖತ್ ಉಂಡು ಒಂದು ಗಿಫ್ಟ್ ಅದು ಬೈದೀನಿ ಬರ್ಡೇಗೆ ಎಂದ ದೊಡ್ಡಪ್ಪನ ಮಗಲ್ ಕೊಡ್ತೀನಿ ಏನ ಪಂಡ ಇಂಚಿನಡಿ ಎಲ್ಲಿದ ಉಂಡು ಇದು ಮಲ್ಲ ಇಜ್ಜಾಂಡ್ ಕೆನೋ ಇಪ್ಪೇನೆ ಇಂಕ್ಲೆಡ ದೆತ್ತುಗೊರ್ಲಿ ದೆತ್ತುಗೊರ್ದು ಇಜ್ಜಾಂಡ್ ಅಂಚ ದೆತ್ತು ಕೊರೋಡು ಒಂದು ಏನಿತ್ತ ಅಂಚ ಒಂದು ಗಿಫ್ಟ್ಲ ಬತ್ತುಂಡು ಒಂದು ಏನು ದೊಡ್ಡಪ್ಪನ ಗಿಫ್ಟ್ ನನಗೆ ಮಸ್ತ್ ಇಷ್ಟ ಆಯ್ತಾ ಜಪ್ಪುನ ಪೂರ ನೈಟ್ ಪೂರ ಇನ್ನೇ ಪತ್ತೊಂದು ಜಪ್ಪುನ ದೊಡ್ಡಪ್ಪ ಕೊಡ್ತುಂಡು ಒಂದು ತೊಟ್ಟಿನ ಜಪ್ಪುನಾಗಲ್ಲ ಇನ್ನೇ ಬೋಡ ಗೊಂಬೆನೂ ಬೋಡು ಗೊಂಬೆ ಉಂಟು 2-3 ಜನ ತೊಟ್ಟಿಲ್ಡು ಜಪ್ಪುನಾಗ ಅವು ಇತ್ತೆ ಬೊರ್ಚಿಕ್ಕು ಒಂದೇ ಆತನ ಆಗಿತ್ತೆ ಗೊಂಬೆನಿ ಒಂದು ಟೀ ಶರ್ಟ್ ಯಾಂದೆ ತಂದನ ಬರ್ಡೇಗೆ ಇಂಚುಂಡು ಲಾಯ್ಕೊಂಡು ಸ್ಮೂತ್ ಉಂಡು ತೆಲುದೆ ತಂದು ದಯಮಾಡಿ ಮರಿಯಾಡು ಬೇಗ ನುಂಗಡ ತಗೊಂಡದು ತೆತ್ತೊಂದು ಇಂಚುಂಡು ಒಂದು ಜೀನ್ಸ್ ಪ್ಯಾಂಟಿಗೆ ಪಕ್ಕ ಜೀನ್ಸ್ ಜಾಟಿಗೆ ಸಖತ್ ತೋಜು ಸೂಪರ್ ಇಂಚ ಆಡ ಡ್ರೆಸ್ ಉಂಡು ಮಸ್ತ್ ಆಡಲ್ಲ ಯಾನ ಚುಚುರಿ ಕಿನಿಗಿನಿ ಆಪುನ ಜಾಸ್ತಿ ಪಾಂಡು ಪಕ್ಕ ದಾದ ಅನ್ಕು ತಕ್ಕರ ಆಸೆ ಆಪ್ನಿ ಕಿನಿಗಿನ ಡ್ರೆಸ್ ಸೋಕುದುಲ್ಲ ಪ್ಯಾಂಟ್ ಕೊಡ್ತುಳು ಅಂಗನವಾಡಿಗೆ ಫೋನಾಗ ಬೋಡ ತಂದು ಪ್ಯಾಂಟ್ ಕೊಡ್ತುಳು ಒಂಜಿ ಟೀ ಶರ್ಟ್ ನೀಲಿ ಕಲರ್ದ ಟೀ ಶರ್ಟ್ಲ ನೀಲಿ ಕಲರ್ದ ಪ್ಯಾಂಟ್ ಅಂಗನವಾಡಿ ಫೋನಾಗ ಆಪುನ ತಂದು ಕೊಡ್ತುಳು ಅದು ಲಿಂಚುಂಡು ಡ್ರೆಸ್ ಪಂಡ ಮಸ್ತ್ ಜನಕ್ಕೆ ಪಂತು ಜೈತೆ ಮರಿಯಲ್ಲ ತಗೈ ಸಂಜ ಕುಲ್ಲರ್ ಪುರ ರಗಾಲ ಮಂಡದ ಬರ್ಡೇ ಗೆರೆಗ್ಲ ಪಂತು ಒಂದು ಟೀ ಶರ್ಟ್ ನೆತ್ತ ಟೀ ಶರ್ಟ್ಲದ ಪ್ಯಾಂಟ್ ಈ ಕಲರ್ ಅವು ಅರ್ದು ಬರ್ದ ನೈಟ್ ಕೊಡೆ ಬರ್ದಿತ್ತೆ ಅರ್ದು ಬರ್ದಿರು ಕಾಂಡೆ ಮಾಮಿ ಲಿಂಚುಂಡು ಟೀ ಶರ್ಟ್ ಒಂದು ಪುರ ಅಂಗನವಾಡಿ ಬಾರ ಪುನ ತಂದು ಗಿಫ್ಟ್ ಕೊಡ್ತೀರಿ ಮನೆ ಮೆಗ್ದಿನ ಆಗ್ತೀರಿ ಕೇರೆಗ್ಲ ಬೇಕು ಪಂತಜಿ ಬರ್ಡೇಗೆ ಮುಕ್ಕೋಟಿ ಮೆಗ್ದಿನ ಇಂಚೊಂದು ಡ್ರೆಸ್ ಸೂಪರ್ ಉಂಡು ಒಂದು 1ನೇ ಕ್ಲಾಸ್ ಪೋನಾಗ 2ನೇ ಕ್ಲಾಸ್ ಪೋನ ಬಾಡ್ರಲ್ಲ ಸೋಕುಂಡು ಡ್ರೆಸ್ ಇಂಚೊಂಡು ಪ್ಯಾಂಟ್ಲ ಮಲ್ಲನೆ ಕೊಡ್ತೋಳು ಲಾಯ್ಕೊಂಡು ಜೀನ್ಸ್ ಪ್ಯಾಂಟ್ ಲಿಂಚುಂಡು ಏನ ಮಗಕ್ಕೆ ಪ್ಯಾಂಟ್ ಬಂಡಾಂಡು ಚಡ್ಡಿರ್ಲ ಪ್ಯಾಂಟು ಪಂಡ ಫುಲ್ಲು ಒಂದು ವರ್ಷದ ಬರ್ಡೇ ಬರ ಕೊಡ್ತೀವಿ ಬಂಚೆ ಡ್ರೆಸ್ ಬಂಡ ಮಲ್ಲ ಕೊಡ್ತೀರು ಅಂಚ ಇತ್ತ ಪಾಡುಜ್ಜಿ ಬಂಡ ಆಗ ಹಾಪುಜ್ಜಿ ಪುರ ತೆತೀತೆ ಶಾಲೆ ಪೋನಾಗ ಹಾಪು 1ನೇ ಕ್ಲಾಸ್ 2ನೇ ಕ್ಲಾಸ್ ಪೋನಾಗ ಅಂದು ತಗಿಡಲೆ ಎಂಚ ಹತ್ತಗ ಏತ್ ಮಲ್ಲ ಹಬ್ಬದಕ್ಕ ಇಲ್ಲ ಏತ್ ಮಲ್ಲ ಒಂದು 1ನೇ ಕ್ಲಾಸ್ ಪೋನಾಗನೇ ಪಾಡ್ರ ಶೋಕುಂಡು ಡ್ರೆಸ್ ಮೂಜೆ ಅಂತ ಮಿಗ್ದಿನಾಗಲೆಲ್ಲ ಗಿಫ್ಟ್ ಇತ್ತು ಬೊಕ್ಕ ದೊಡ್ಡಪ್ಪನ ಮಗಲ್ನ ನಂಜಿ ಟೀ ಶರ್ಟ್ ಆಯ್ತು ಮುಂಜಿ ಡ್ರೆಸ್ ತಂದೆ ತೋಜದತ್ತೆ ನಾನು ಮೀಶೋಡು 2 ಜೊತೆ ತಂದೆ ಬರ್ಡೇಗೆಂದೆ ಬೇತ ಮರಿ ಆಡು ಬಂಡ
ಸ್ಮೂತ್ ಇದೆ ನೋಡಿ ಬೇಗ ನುಂಗುಡಿ ಜನ ನುಂಗುಜಿಂದು ಇಂಚಿನ ಪುರ ಬೊಲ್ದಿರ್ತ ಬಾಂಡಾವ ಅಂದು ತಗೊಂಡ ಕಳೆ ಪೂರ ಬಂತ ಬರ್ಪಿ ಅದು ಚರಿತೆ ಅಂದು ಚರಿತನ ಬಡ್ಡೆಗೆ ಏತ್ ಗಿಫ್ಟ್ ತಿಕ್ಕಿಂದ ನಿಗ್ಲೆ ತೋಜಾಗ ಅಂದು ಏನಿತ್ತೆ ವಿಡಿಯೋ ಶೋಕ್ ಇರ್ತದೆ ಕೊಡ್ತೇವೆ ಆಯ್ ಶೋಕ್ ನೋಡು ಶೋಕ್ ಇದ್ದವ ತೊಟ್ಟೆ ವಾಶ್ ಮಲ್ಪಂದ ಡ್ರೆಸ್ ಪಾಡ್ರ ಬಲ್ಲೆ ಆಯ್ತು ಕಜ್ಜುಗುರ ಹಾಕ್ನ ಚಾನ್ಸ್ ಉಂಟು ಜೋಕ್ಲೆ ಗಂಡು ಮಲ್ಲಾಕ್ಲೆ ನಮ್ಮ ಊಲ ಡ್ರೆಸ್ ಅರ್ಧನೇ ಊಲ ಪಾಡ್ರ ಬಲ್ಲಿ ಒಂಜಿ ಜೊತೆ ಸೈದ್ ಉಂಡು ಬೊಲ್ದುತ ಒಂಜಿ ಇಪ್ಪುಣಿತ್ತೆ ఆయన అప్పే మూలల్లో మీయొందుల్లో వాయికి దుంబుకాయ ఉందండి తగేసించ పురా మీయొందుల్లో ఒక ఎంబಿ మూల పురెల్లో ಒಂದುಲ್ಲಿ ಗಂಟೆ ಭಾರಿ ಖುಷಿ ಆಯ್ತು ದುಂಬು ಹತ್ತಂಡ ಲಾಗದಿಗೆರಾಗ ಗೊಬ್ಬರ ಜೊತೆ ಇಜ್ಜಿತ್ತೆ ಎಂಗಳೊಟ್ಟಿಗೆ ಗೊಬ್ಬೊಂದು ಇಪ್ಪು ಎತ್ತು ಕೊಡ್ತು ಉಂಡಲ್ಲ ಏಯ್ ಇದು ಮಲ್ಲ ಗೋಣಿ ಪೇರ್ ತಿನ್ಪುನು పోయేలాలు